ನಮಸ್ಕಾರ. ಯಾನ್ ನವೀನ್ ಪಡೀಲ್, ನಿಕ್ಲೆಡ್ದಾತಿನ ಕುಸಲ್ದರಸೆ. ಸುರುಕಾದ್ ಯಾನ್ ನಮ್ಮ ಕುಡ್ಲದ ಮಾ ಜನತೆಗ್ ಪರವಾದ್ ಯಾನ್ ಈ ವಿಷಯನ್ ಪಾತೆರೊಂದುಲ್ಲೆ. ಬಾರಿಂಜಿ ದುಃಖಮಯ ವಾತಾವರಣ ನಮ್ಮ ಉಲ್ಲ. ವಿಶ್ವಗೆ ಪರಡ್ದಿನಂಚಿನ ಮಹಾಮಾರಿ ಕೊರೋನಾ ವೈರಸ್ ದಾತ್ರ ಮಸ್ತ್ ನಮ್ಮ ದೇಶಗುಲ ಸಮಸ್ಯೆ ಬೈದ್ಂಡ್, ಪ್ರಪಂಚಾದ್ಯಂತ ಬೈದ್ಂಡ್. ಆಂಡ ನಮ್ಮ ದೇಶದ ಬಗ್ಗೆ ನಮ ಪನೊಡುಂದಾಂಡ ನಮ್ಮ ದೇಶಗ್ಲ ಮಸ್ತ್ ಸಮಸ್ಯೆ ಆತ್ಂಡ್. ದಯದೀದ್ ಪ್ರಧಾನಿಜಿ ಎಂಕುಲು ಪಂತಿಲೆಕನೆ, ಅಂಚನೆ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಪಂಡಿಲೆಕನೆ, ಅಂಚನೆ ಮಲ್ಲ ಮಲ್ಲ ಅಧಿಕಾರಿನಕುಲು, ಮಲ್ಲ ಮಲ್ಲ ಸಾಹಿತಿ ವಿದ್ವಾಂಸರು ಪಂಡಿಲೆಕನೆ ನಮ ಅಂತರನ್ ದೀವೊಡು, ಸೋಷಿಯಲ್ ಡಿಸ್ಟೆನ್ಸ್ ಪಂಡ್ದ್ ಪಂತೆರ್. ನೇನ್ ನಮ ಪಾಲನೆ ಮಂತೊಂದು ಪೋವೊಡುಂದಾಂಡ ಸದ್ಯದ ಮಟ್ಟಗ್ ಕೊರೋನಾ ವೈರಸ್ ನಮಡ್ದ್ ದೂರ ಮನ್ಪೊಲಿ. ದಯದೀದ್ ನಂಕ್ ಬೋಡಾದ್ ಡಿಪಾರ್ಟ್ಮೆಂಟ್ದಕುಲು, ವೈದ್ಯಾಧಿಕಾರಿನಕುಲು, ನರ್ಸ್ನಕುಲು, ಪೊಲೀಸ್ದಕುಲು ನಂಕ್ ಬೋಡಾದ್ ತನ್ನ ಜೀವನೆ ಬುಡ್ದು ಮಾರ್ಗದ ಬರಿಟ್ ಪಾಪ ರಕ್ಷಣೆ ಮಂತೊಂದುಲ್ಲೆರ್. ಅಂಚಾದ್ ಉಪ್ಪುನಗ ನಮ ಅಕ್ಲೆಗ್ ರಕ್ಷಣೆ ಮಲ್ಪುನಂತೆ ಕಮ್ಮಿ ಆವಡ್ ಪಂಡ್ದ್ ನಮ ಇಲ್ಲಡ್ದ್ ಪಿದಯ ಬರಂದೆ ಒಂತೆ ದಿನ, ಏತ್ ದಿನ ನಮನ್ ಲಾಕ್ ಡೌನ್ ಮನ್ದೆರ ಪಂಡ ಸಮಾಜದ ಎದುರುಗು ಬರಂದೆ ನಮ ಇಲ್ಲದ ಉಲಯಿಡೆ ಇತ್ತ್ಂದಾಂಡ ಈ ಕೊರೋನಾ ವೈರಸ್ ನಂಕ್ ದೂರ ಮನ್ಪೊಲಿ. ಆಹಾರ ಸಮಸ್ಯೆನ್ ಪೂರ ನಂಕ್ ಸರಕಾರ ಪೊರ್ಲು ರೀತಿಡ್ ಪರಿಹಾರ ಮಲ್ಪುಂಡು ಪಂತುಂಡು. ಅಂಚ ತುಪುನಗ ಐತ ಮಟ್ಟ್ ನಿಕುಲು ಪೋಡ್ರೆ ಬಲ್ಲಿ. ಎಲ್ಲ ತಿಕ್ಕುಜಿ ತಿಕ್ಕುಜಿ, ಅವು ದಾಲ ಆಪುಜಿ. ದೇವೆರ್ ದಯೆಟ್ ನಮ ಮಲ್ಪೊಡಾಯಿನ ಈತೆ. ನಮ್ಮ ಇಲ್ಲದ ಕುಲ್ಲುದು ಅಕ್ಲೆಗ್ ಸಹಕಾರ ಮಲ್ಪೊಡು. ಅಕ್ಲೆ ನಮ್ಮ ಸಹಕಾರ ಮಲ್ತಿಜಿಂದಾಂಡ ನಮ್ಮ ಖುಷಿಗೋಸ್ಕರ ಪಿದಯಿ ಪೋದು ಎಂಕ್ ಅವು ಕನಯೆರೆ ಇತ್ತ್ಂಡ್, ಉಂದು ಕನಯೆರೆ ಇತ್ತ್ಂಡ್, ಪೊಕ್ಕಡೆ ನಮ್ಮ ಖುಷಿಗೋಸ್ಕರ ಅಕ್ಲೆನ್ ಸುಳ್ಳು ಪಂಡ್ದ್ ಅಕ್ಲೆಗ್ ನಮ್ಮ ಕುಡ ಕುಡ ತರೆ ಬೆಚ್ಚ ಕೊರ್ಪೆಡ್ದ್ ನಮ ಒಂತೆ ಸಮಯದ ಮಟ್ಟಗ್ ಈ ಸೀಕ್ನ್ ದೂರ ಮಲ್ಪೊಡುಂದಾಂಡ ನಮ್ಮ ಇಲ್ಲಡೇ ಕುಲ್ಲುದು ನಮ್ಮ ಇಲ್ಲದಕುಲ್ನೊಟ್ಟಿಗೆ ನೀತುದು ನಮ್ಮ ಸಹಕಾರ ಕೊರೊಂದಾಂಡ ಈ ಸೀಕ್ನ್ ಖಂಡಿತವಾದ್ ದೂರ ಮನ್ಪೊಲಿ. ಯಾನ್ ನಮ್ರವಾದ್ ವಿನಂತಿ ಮಂತೊಂದುಲ್ಲೆ. ಒಂತೆ ದಿನತ ಮಟ್ಟಗ್ ಈ ದಿನ ನಂಕ್ ಒಂಜಿ ಆಹ್ವಾನ ಕೊರ್ತೆರ್, ಅಡೆ ಮುಟ್ಟ ನಮ ಆಯಿನಾತ್ ಇಲ್ಲಡೆ ಕುಲ್ಲುದು ಸಹಕಾರ ಮಲ್ಪುಗ. ಈ ಕೊರೋನಾ ವೈರಸ್ ಪನ್ಪುನ ಮಹಾಮಾರಿನ್ ನಮ್ಮ ದೇಶರ್ದೇ ಗಿಡಪುಗ ಪಂಡ್ದ್ ಯಾನ್ ನಿಕಲ್ಡ ಮಾತೆರ್ಡಲ ನಮ್ರವಾದ್ ಕೇನೊಂದುಲ್ಲೆ. ದೇವೆರ್ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡ್. ನಮಸ್ಕಾರ.